ದೊಡ್ಡ ಉಗ್ರ ಹೋರಾಟ So itu benar masalah betul. Halo guys. Hai. Yo yo. ತೇಜಸ್ವಿನಿ ಧರ್ಮಸ್ಥಳಕ್ಕೆ ಬಂದು तुले गाइस तुले गाइस हाँ कोई ये भाई जाना नहीं जाना ಯಾರೇ ನಾನು ಓಲ ತೂತೆಂದ ಅಪ್ಪನ ಮಾರ ಮಧ್ಯದೊಡ್ತಿ ಅಕ್ಕನ್ನೇ ಅತತ್ಯ ಅಲ್ಲಿ ತಿಂದು ಒಂಥರ ಒಂದು ಪಾಡ್ತಾರೆ ನಮ್ಮ ಫುಲ್ ಎಕ್ಸೈಟ್ಮೆಂಟೆಡ್ ಉಲ್ಲ ಗಾಯ್ಸ್ ನೆಕ್ಸ್ಟ್ ದಾದ ಉಂಡು ಒಂದು ಪಂಡ ತೂಲೆ ಗಾಯ್ಸ್ ಎಂಚಾತಂದು ಗಾಯ್ಸ್ ಜನಸಾಗರ ಗಾಯ್ಸ್ ಲೈಟಿಂಗ್ಸ್ ತುಲೆ ಮಸ್ತ್ ಪೊರ್ಲಾತನ್ ಗಾಯ್ಸ್ ನಮ್ಮಲ್ಲಿ ಒಂದು ದೀಕನ ನಮ್ಮ ಇಲ್ಲ ಸಿಕ್ಕಿಲ್ಲ ರಾತ್ರಿ ಪಾದ್ರ ಅನ್ನ ಸಂತರ್ಪಣೆ ಅನ್ನ ಸಂತರ್ಪಣೆ ಮೈಂಡ್ ಫ್ರೀ ಅಂಡ ಅರೆ ಒಂಚೂರು ಟೆನ್ಷನ್ ಇತ್ತಂಡು ಒಂಚೂರು ಟೆನ್ಷನ್ ಇತ್ತಂಡ ಅದನ್ನ ಆಯ್ಕೆ ನಾನು ಒತ್ತೇಣ ಅಂತ ತಾತ್ತಿನ ಇತ್ತೇನು ಜಾಣ ಅಲ್ಲೇ 10% ಇತ್ತೆಂಗಳು ಒನಸ್ ಹಾದು ಎಂಗ್ಲ ಚಪ್ಪಲ್ ಮಾತ್ರ ಅನ್ಸಾಣು ಅವನು I don't want. I'll be here, man.
Magenta. Oh my god, wow. Just looking like a wow. రెడ్ కలర్ తుల ఇవి నెట్ బ్లష్ ఉండు బ్లష్ బాడు ಬ್ಲಶ್ ಉಂಡು ಯಾವ ಒಂದು ಪೋಸ್ ಕೊರ್ಗೆ ಬೆಳಕು ಅವು ರೆಡ್ ಕಲರ್ದು ವಾಡು ಯಾವ ನೆರ್ದವು ಎಡ್ಡೋಜು ಓ ನೆಂಚಿನ ಕೊಡ್ತೇಳು ನೆರ್ದವು ಎಡ್ಡೋಜು ಹಾಂ ತೂಲೆ ಗಾಯ್ಸ್ ಮೂಲ್ ಒಂತೆ ದೀಪಾದಿ ಒಂದಲ್ಲಿ ಎಲ್ಲ ಬರೋಡ ಕೊಲಂಬಸ್ ತೊಟ್ಟಿ zigzag. ಮೆಲ್ಲ ಬರ್ತಿ ಜೋರಿ ಅಣ್ಣ ಹೋಯ್ತು ಮಾಡಿ ಅವತ್ತು ಓಡಾದೈತೆ ಸ್ಟಾರ್ಟ್ ಮಾಡ್ತಾ ಇವಾಗ ರಪ್ಪ ಒಂದು ದೊಡ್ಡ ಉಗ್ರ ಹೋರಾಟ ರಪ್ಪ close till I get up. Time is barely on our side. I don't wanna waste what's left. The storms we chase are leading us, and love is all we'll ever trust. Yeah, no, I don't wanna waste what's left. And on we'll go, through the wastelands, through the highways, till my shadow turns to sun rays. And on we'll go, through the wastelands, through the highways. And on we'll go.
ಕೋಡಿಗೆ ಹತ್ತಿಜ ನಿಕ್ಕ ಎಂತ ಕೋಡಿಗೆನೆ ಗೊತ್ತಾಂಡ್ ಜೀವ ಬದುಕಿನ ಮಲ್ಲ ಇಷ್ಟ ಮಾರೆ ಪದ್ರಾಡುಗು 10 ನಿಮಿಷ ಉಂಡು ಅದೇ 11 ಮುಕ್ಕಾಲ ಉಂಡು ಸೊ ಬೇಗ ಬರ್ತಾ ಜನ ಬೋದು ಬರ್ತದೆ ಸುರಜ್ ಓ ಓ ಇಷ್ಟ ಆಯ್ನಿ ಕೊಲಂಬಸ್ ಜಸ್ಟ್ ಲುಕಿಂಗ್ ಲೈಕ್ ಅ ವಾವ್